ಹಲೋ ಬಂಧುಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಬೊಲ್ಪು ಪುಲ್ಯಕಾಂಡೆ ಮೂಜಾರಿರ್ದು 5:30 ಗಂಟೆಗೆ ಬ್ರಾಹ್ಮಿ ಮುಹೂರ್ತ ಅಂದು ಪನ್ಪೆರು. ಈ ಟೈಮುಡು ನಮ್ಮ ಲಕ್ಷ್ಯನ ನಮಕ್ ಮಾನಸಿಕವಾದ ಬುಕ ಹೆಲ್ತ್ಗೆ ಜಿಂಜ ಉಪಯೋಗ ಉಂಡು. ಎನ್ನ ದಿನ ಶುರುವಾಪುನೆ ಬ್ರಾಹ್ಮಿ ಮುಹೂರ್ತ 5 ಗಂಟೆಗೆ ಅಲ್ಡ್ರ ಮನಗ. ಬೊಲ್ಪುಗು ಲಕ್ದ್ ಅಡಿಕ್ ಮಡಿಪುಡು ನಮ್ಮ ಶುರುತ ಕೆಲಸನೇ ಕಂಪ್ಲೀಟ್ ಮಂತಂಡ ನಮಕ್ ಸೆನ್ಸ್ ಆಫ್ ಅಕಾಂಪ್ಲಿಷ್ಮೆಂಟ್ ಫೀಲ್ ಆಪುಂಡು. ನೆಕ್ಸ್ಟ್ ದ ಕೆಲಸ ಮನ್ಪೆಲ್ಲ ಮೋಟಿವೇಶನ್ ತಿಕ್ಕುಂಡು. ಸೊ ಬೊಲ್ಪುಗು ನಿಕ್ಲು ಲಕ್ಕದಾಯಿ ಕೂಡ್ಲೆ ನಿಕ್ಲು ಜೆತ್ತನ ಅಡಿಕುಂಡತೆ ಐನು ಮಡಿಪುಲೆ ಇಂದು ಎನ್ನ ಅಂಗಡಿದನೆ ಬೈರಸ್ ಕ್ವಾಲಿಟಿ ಎಡ್ಡೆ ಉಂಡು, ದಪ್ಪ ಮೆಟೀರಿಯಲ್ ಸ್ಮೂತ್ ಉಂಡು, ನೆಟ್ ಬೇತೆ ಬೇತೆ ಕಲರ್ಲ ಉಂಡು. ನಿಕ್ಲಿಗೆ ಬೋರ್ಡ್ ನಿತ್ತಂಡ ಎಂಗೆ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮನ್ಪುಲೆ. ಅಡಿಕ್ ಮಡಿತದ ಆಯೊಕ್ಕ ಯಾನ್ ಒಂಜಿ ಗ್ಲಾಸ್ ಚೌಳ್ ನೀರು ಪರ್ಪೆ ಅಂದು ಎಂಕ್ ದುಂಬುರ್ದೊಕ್ಕನೆ ಹ್ಯಾಬಿಟ್ ಆತುಂಡು. ಕೆಲವರು ಬೆಚ್ಚ ನೀರು ಪರ್ಂದ ಎಡ್ಡೆ ಅಂದು ಪನ್ಪೆರು ಅಂಡ ಯಾನ್ ಚೌಳ್ ನೀರೇ ಪರ್ಪುನೆ. ಸುರುಕು ಚೌಳ್ ನೀರು ಪರ್ನಾಗ ಒಂಥರ ಕಕ್ಕೆರ ಬತ್ತಲಕ ಪೂರ ಫೀಲ್ ಆವೊಂದಿತ್ತುಂಡು. ಒಂತೆ ದಿನ ಒಂಜಿ 4-5 ದಿನ ಬುಕ್ಕ ಹ್ಯಾಬಿಟ್ ಆಪುಂಡು. ನೀರು ಪರ್ಜಿನ ನಿಕ್ಲೆಗ್ ಒಂಥರ ಫೀಲ್ ಆಪುಂಡು. ನೀರು ಒಂಥರ ಮಿಸ್ಸಿಂಗ್ ಫೀಲ್ ಆಪುಂಡು ನೀರು ಪರ್ಜಾಂಡ ಹ್ಯಾಬಿಟ್ ಆಯೊಕ್ಕ. ಯಾನ್ ಏಪಲ ಮೆಡಿಟೇಷನ್ ಮನ್ಪುನಗುಂಡತೆ ಇನಿ ದಾಯತೆ ಕೆಲಸ ಮನ್ಪುಡ ಐನ್ ಯಾನ್ ಇಮ್ಯಾಜಿನ್ ಮನ್ಪೆ ಲೈಕ್ ಎನ್ನ 4 ಗೋಲ್ ಉಂಡತೆ. ಸೊ ಆ ಗೋಲ್ಗ್ ಪಾಯಿಂಟ್ 1 ಸ್ಟೆಪ್ ಅನ್ನಲ ಕೈತಲು ರೀಚ್ ಆಯ್ರೆ ಇನಿ ದಾಯತ ಮನ್ಪೊಲಿ ಯೋಚನೆ ಮನ್ಪೆ. ಲೈಕ್ ಎಂಕಿನಿ ಒಂಜಿ ವ್ಲಾಗ್ ಮನ್ಪೊಡು ಸೊ ದಟ್ ಎಂಕ್ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆವೊಡು. ಬುಕ್ಕ ಇನ್ಸ್ಟಾಗ್ರಾಮ್ ಪೇಜ್ ಕ್ರಿಯೇಟ್ ಮನ್ಪರೆ ಇನ್ನೊಂದು ಡ್ರೆಸ್ದ ಫೋಟೋಸ್ ಕ್ಲಿಕ್ ಮನ್ಪೊಡು. ಸೊ ಅಂಚೆ ಈ ದಿನ ಇತ್ತಾನ ಅಂಗಡಿ ದಾಯತ ಕೆಲಸ ಮನ್ಪೊಡು ಐನ್ ಯೋಚನೆ ಮನ್ಪೆ ಇಮ್ಯಾಜಿನ್ ಮನ್ಪೆ ನಿಕ್ಲ నేను ಫಾಲೋ ಮನ್ಪೊಲಿ. ನೆಕ್ಸ್ಟ್ ಜಾಸ್ತಿ ದಾಲೆಜ್ಜಿ 5 ನಿಮಿಷ ಮೆಡಿಟೇಷನ್ ಬುಕ್ಕಾನಂತೆ ಎಕ್ಸರ್ಸೈಸ್ ಮನ್ಪೆ ಓಮತ್ ಎಕ್ಸರ್ಸೈಸ್ ಮನ್ಪೆ ಅಂತ ಪಂಡ. ಫಸ್ಟ್ ಎಕ್ಸರ್ಸೈಸ್ ಸ್ವಿಂಗಿಂಗ್. ರಿವರ್ಸ್ ಸ್ವಿಂಗಿಂಗ್ ಆಯ್ತಾ ಸ್ಕ್ವಾಟಿಂಗ್ ಮಾಡ್ತಾರೆ ಸರಿ ಕೊಟ್ಟಿದ್ದೆ. ಸ್ಕ್ವಾಟ್ ಮಾಡ್ತಾರೆ ಬೋರ್ಡನೇ ಹೋಗ್ತೀವಿ. ನೆಕ್ಸ್ಟ್ ಪುಷಪ್ ಇರೋ ಪುಷಪ್ ಬಿಡ್ತೇನೆ ಸರಿಯಾಗಿ. ಪುಷಪ್ ಏಪಲ ಇರುವ ಪುಷಪ್ ಬಿಡ್ತೇವೆ. ನೆಕ್ಸ್ಟ್ ಪುಷಪ್ ಆಯ್ತು ಡಂಬಲ್ಸ್ ಇದು ಹೋಮ್ ಮೇಡ್ ಡಂಬಲ್. ಎಕ್ಸಸೈಸ್ ಆಯ್ತು 10 ನಿಮಿಷ ಫ್ಯಾನ್ ಫುಲ್ಲು ಸ್ಪೀಡ್ ದಿದ್ದು ಮಣಿಪನ ಕುಲೋನ್ವೆ ಫುಲ್ಲು ಬಚ್ಚ ದಿಪ್ಪುನತೆ 10 ನಿಮಿಷ ರಿಲ್ಯಾಕ್ಸ್ ಆಪುಂಡು. ಬುಕ್ಕೆ ಮೀದು ಬರ್ಪೆ. ಸೊ ಯಾನಿತ್ತೆ 10 ನಿಮಿಷ ರೆಸ್ಟ್ ಮಾಡ್ತದೆ ಮೀದು ಫ್ರೆಶ್ ಆದ ನಿಕ್ಲೆ ಬುಕ್ ಅನ್ತಿಕ್ವೆ. ಬಾಯ್. ಮೀದು ದೀಪ ದಿದ್ದಾಂಡು ಯೂಶ್ವಲಿ ಯಾನು ದೀಪ ದಿದ್ದಾಯಕ ಚಾ ಪರ್ದು ಅಂಗಡಿಗೆ ಪಿದಾಡುನೆ. ಸೊ ಇನ್ನೊಂದು ಎಕ್ಸ್ಟ್ರಾ ಕೆಲಸ ಉಂಡು. ನಮ್ಮ ಜಾಕ್ ಉಂಡತೆ ಜಾಕ್ನೊಂಜಿ ರೈಡ್ಗೆ ತಂದು ಪೋಯಿ ಜಾಕ್ನೊಟ್ಟಿಗೆ ಬಲಿ ಪೊಯ್. ಲೆಟ್ಸ್ ಗೋ ಜಾಕ್. ಜಂಪ್ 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 ಆಯ್ಕೆ ಬೋಡಿಗೆ ಚಾ ಪೊಯ್. ಬಲ ಪೊಯ್. Jingalala, jingalala. We are going to Tota with Jack. We are going to ride with Jack.
ಜಪ್ಪು ಇರಂತುಲೆ 4 ದಿನ ಕೊರ ಐನ್ ಆಕ್ಸಿಜನ್ ಬಂದ್ ಆಪುಂಡು ಇನ್ನು ಸರಿ ಮಂತೋನಿಪ್ಪುಡು ಇನ್ನು ಪಿರ ಬಂದಾತನ ಇನ್ನು ಸರಿ ಮನ್ಪೋಡು ಮೀನಿಗೆ ಫುಡ್ ಪಾಡ್ಗ ನಮ್ಮ ಆತ ಕ್ಲೀನ್ ಇಜ್ಜತೆ ಎಲ್ಲ ಅಂಜಿಗೆ ಮೀನು ಕ್ಲೀನ್ ಮನ್ಪುಗ ಯಾನತ್ತೆ ಚಾ ಪಾರ್ಪುಣೆ ಬಲೆ ನಮ್ಮ ಚಾ ಪರ್ಕ ನಮ್ಮ ಚಾಗ್ದೈತ ಪಲಾವ್ ಚಾಗ್ ಪಲಾವ್ ಓಕೆ ಏನೈತೆ ಚಾ ಪರ್ದಾಂಡ ನಾನು ಅಂಗಡಿಗೆ ಪಿದಾಡ್ನೆ ಏನಿತ್ತೆ ಈ ಬ್ಲಾಗ್ ತೋಜೆ ಐತೆ ರೂಟೀನ್ నేను ಯಾನು ದುಂಬು ಫಾಲೋ ಮಂತೊಂದಿತ್ತೆ ರೆಗ್ಯುಲರ್ ಅದು ಫಾಲೋ ಮಂತೊಂದಿತ್ತೆ ಬುಕ್ಕ ಎಕ್ಸಾಮ್ ಆಯೋಕ್ಕ ಚೂರು ಒಂದು ಸ್ಟ್ರೆಸ್ ಅದು ಏನೇನು ಫಾಲೋ ಮಂತೊಂದಿದ್ದೆ ವಾಪಸ್ಸು ಕೋಡಿರೋದಕ್ಕೆ ರೀಸ್ಟಾರ್ಟ್ ಮಾಡ್ತೇನೆ ನಾನು ಏನು ರೆಗ್ಯುಲರ್ ಅದು ಈ ರೂಟೀನ್ ಏನು ಫಾಲೋ ಮಾಡ್ತೇವೆ ಬುಕ್ಕದಾಯ್ತ ಅಂದು ಪಂಡ ನನ್ನ ಏನು ಅಂಗಡಿಗೆ ಪಿದಾಡ್ನೆ ನನ್ನ ಡೇಟ್ ಎಂದಾಯ್ತ ಮತ್ತೆ ಮನ್ಪೆ ಎನ್ನ ಡೇತ ರೂಟೀನಿಗೆ ನಾನು ಎಲ್ಲದ ಬ್ಲಾಗ್ ನಿಕ್ನೊಟ್ಟಿಗೆ ಶೇರ್ ಮಾಡ್ಪೆ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಬಂದುಲ ನಿಕ್ನ ಸಪೋರ್ಟಿಗೆ ಥ್ಯಾಂಕ್ ಯು ಸೋ ಮಚ್ ಇದೇನು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತದೆ ಆಲ್ಮೋಸ್ಟ್ 1 ವರ್ಷ 4 ತಿಂಗಳು ಕರೀಂಡು ಸೊ ಈ ಟೈಮ್ ನಿಕ್ಲಿ ಇಂಕ ಜಿಂಜ ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಯಾನ ಜಿಂಜ ವಿಷಯ ಕಲ್ತಿದೆ ಯೂಟ್ಯೂಬ್ದು ಟೋಟಲ್ ಅದಿತ್ತೆ ಆಲ್ಮೋಸ್ಟ್ 150 ವೀಡಿಯೋ ಒಂದು ಬತ್ತೆ ನಂದು ಈತ ವೀಡಿಯೋ ಯಾನೆ ಜಿಂಜ ವಿಷಯ ಕಲ್ತಿದೆ ಆ್ಯಂಡ್ ಮೇನ್ಲಿ ನೆಗೆಟಿವಿಟಿನ ಇಂಚ ಹ್ಯಾಂಡಲ್ ಮಾಡ್ಕೊಡೋದು ಕಲ್ತಿದೆ ದುಂಬುರ್ದು ಏನು ಜಿಂಜ ಸ್ಟ್ರಾಂಗ್ ಆಗುತ್ತೆ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ್ನ ಸಪೋರ್ಟಿಗೆ ಆ್ಯಂಡ್ ನಿಖಿಲ್ ಎಂಗೆ ಇನ್ಸ್ಟಾಗ್ರಾಮ್ದು ಮೆಸೇಜ್ ಮತ್ತದು ಕೇಂಡಾರೆ ಯೂಟ್ಯೂಬ್ದು ಅರ್ನಿಂಗ್ದ ಬಗ್ಗೆ ಒಂದು ಇನ್ಫಾರ್ಮೇಷನ್ ಕೊರಲಿ ಅಂತ ಸೊ ಏನು ಬ್ರೀಫ್ ಅದು ಪನ್ಪೆ ಅದಾಯ್ತು ಗೊತ್ತು ನಮ್ಮ ಇತ್ತ ಯೂಟ್ಯೂಬ್ಡು ಫಸ್ಟ್ ವೀಡಿಯೋ ಪಾಡ್ದೆ ಕೂಡಲೇ ನಮಗೆ ಅರ್ನಿಂಗ್ ಸ್ಟಾರ್ಟ್ ಆಪುಜೆ ಈಗ ಕೆಲವು ರೂಲ್ಸ್ ಉಂಡು ಹೆಂಗೆ ಗೊತ್ತಿತ್ಲಕ್ಕ ಮೇಯ್ನ್ಲಿ 2 ರೂಲ್ಸ್ ಉಂಡು ಫಸ್ಟ್ ರೂಲ್ಸ್ ದಾಯ್ತ ಅಂದು ಪಂಡ 1,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಗೋಡು ಬುಕ್ಕೊಂಜಿ ರೂಲ್ಸ್ ದಾಯ್ತ ಅಂದು ಪಂಡ 4,000 ವಾಚ್ ಟೈಮ್ ಕಂಪ್ಲೀಟ್ ಆಗೋಡು 4,000 ವಾಚ್ ಟೈಮ್ ಅಂದು ಪಂಡ ಇತ್ತ ಯಾನೊಂಜಿ 10 ನಿಮಿಷದ ಬ್ಲಾಗ್ ಪಾಡಿ ಎಂದು ನೆತ್ತೊಳ್ಳೆ 10 ನಿಮಿಷದ ಬ್ಲಾಗ್ಡ್ ನಿಖಿಲ್ ಮಾತೆಲ್ಲ 10 ನಿಮಿಷದ ಬ್ಲಾಗ್ಲು ತೂಪುಜೇರಿ ಕೆಲವರು 5 ನಿಮಿಷ ಕೆಲವರು 2 ನಿಮಿಷ ಕೆಲವರು 8 ನಿಮಿಷ ಅಂಚೆ ತೂಪಿರತ್ತೆ ಸೊ ಟೋಟಲ್ ಅದು ಆಡಿಯನ್ಸ್ ತೂಯಿನ ಟೈಮ್ ಉಂಡತೆ ಆ ವಿಡಿಯೋದ ವಾಚ್ ಟೈಮ್ ಹಾಕೊಂಡು ಸೊ ಟೋಟಲ್ ಅದು ನಮ್ಮ ಇತ್ತೆ 1 ವರ್ಷದ ಏತು ವಿಡಿಯೋ ಪಾಡುವ ಇತ್ತ ವಾಚ್ ಟೈಮ್ ಟೋಟಲ್ ಅದು 4,000 ಕರಿಯೋಡು ಅಪ್ಪಾಗ ನಮಗೆ ಯೂಟ್ಯೂಬ್ ಪಾರ್ಟ್ನರ್ ಪ್ರೋಗ್ರಾಮ್ಗೆ ಅಪ್ಲಿಕೇಶನ್ ಪಾಡೋಡಿ 1,000 ಸಬ್ಸ್ಕ್ರೈಬರ್ಲ 4,000 ವಾಚ್ ಟೈಮ್ಲ ಕಂಪ್ಲೀಟ್ ಆಯೋಕ್ಕ ನಮಗೆ ಯೂಟ್ಯೂಬ್ ಪಾರ್ಟ್ನರ್ ಪ್ರೋಗ್ರಾಮ್ಗೆ ಅಪ್ಲಿಕೇಶನ್ ಪಾಡೋಡಿ ಅವ್ರು ನಮಗೆ ಓಕೆ ಒಂದು ಪರ್ಮಿಷನ್ ತಿಕ್ಕಂಡ ಪಂಡ ನಮ್ಮ ಹತ್ತಕ್ಕೆ ಅದು ಚೆಕ್ ಮಾಡ್ತಾರೆ ನಮ್ಮ ಚಾನಲ್ ನಮ್ಮ ಏನಾಲ ಚಾನಲ್ನ ಕಾಪಿ ಮಂತಂದಿಲ್ಲ ಅತನ ಯೂಟ್ಯೂಬ್ದ ರೂಲ್ಸ್ ನಮ್ಮ ಫಾಲೋ ಮಂತಂದಿಲ್ಲ ನನ್ನ ಚಾನಲ್ ಎಂಕ್ಲ ಚಾನಲ್ನ ಮ್ಯಾನುವಲ್ ಅದು ಚೆಕ್ ಮಾಡ್ತಾರೆ ಒಂದು ವೇಳೆ ಓಕೆ ಎಂಕ್ಲು ಕರೆಕ್ಟ್ ಅದು ಇತ್ತಂಡ ನಮಗೆ ಪರ್ಮಿಷನ್ ತಿಕ್ಕೊಂಡು ಅವಾಯಕ ನಮಗೆ ಯೂಟ್ಯೂಬ್ದು ಅರ್ನಿಂಗ್ ಸ್ಟಾರ್ಟ್ ಆಕೊಂಡು ಏನು ಬ್ರೀಫ್ ಅದು ಪಂಡೆ ಡೀಟೇಲ್ ಅದು ಎಕ್ಸ್ಪ್ಲೇನ್ ಮಾಡ್ಕೊಡೋದಿತ್ತನ ಕಮೆಂಟ್ ಬಾಕ್ಸಲ್ಲಿ ಪನ್ನೆ ಯಾನು ಈ ಬ್ಲಾಗ್ನ ಇಡೆಗೆ ಎಂಡ್ ಮಾಡ್ಬೇಕು ನಾನು ಅಂಗಡಿಗೆ ಬಿದ್ದಾಡ್ನೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಈ ಬ್ಲಾಗ್ ನಿಕ್ಲಿಗೆ ಚೂರನ್ನ ಇಷ್ಟ ಆಯ್ತು ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬಾಯ್